ಸೋಷಿಯಲ್ ಮೀಡಿಯಾ ಉಳ್ಳಾರತ್ತ ಇತ್ತದ ಕಾಲೋಡು ಎಂಚಾತನ ಬಂಡ ಬಂಜಿಗೆ ನುಪ್ಪಿಗೆ ಜಂಡಲ ಮಲ್ಲೆಜ್ಜಿ ಸೋಷಿಯಲ್ ಮೀಡಿಯಾ ಒಂಜಿ ಉಪ್ಪೊಡಿ FB ಇನ್ಸ್ಟಾ ಟ್ವಿಟರ್ ಕೆಲವೆರಡ ಬ್ಯಾಂಕ್ಡ್ ಒಂಜಿ ಅಕೌಂಟ್ಲ ಇಜ್ಜಿ ಅಂಡಲ FBಡ್ 4 ಅಕೌಂಟ್ ಇನ್ಸ್ಟಾಡ್ 2 ಅಕೌಂಟ್ ಈ ಇನ್ಸ್ಟಾ FB ಬರ ಬತ್ತಿ ಹೋಗೈತೆ ದಾದಾತನ ಬಂಡ 2 ಟೈಪ್ ಜನಕಲು ಉಳ್ಳೇರು. ಫಸ್ಟ್ ಟೈಪ್ ದಕಲು ಈ FB ಇನ್ಸ್ಟಾಡ್ ಬರ ಹೈಯೆಸ್ಟ್ ಆಕ್ಟಿವ್ ಉಪ್ಪುಂಡು ರಾತ್ರಿ 1 ಗಂಟೆ ಮಟ್ಟಲಕಲು ಆನ್ಲೈನ್ ಉಳ್ಳೆ. ಸೆಕೆಂಡ್ ಟೈಪ್ ದಕಲು ರಿಯಲ್ ಲೈಫ್ ಆಕ್ಟಿವ್ ಉಪ್ಪುಂಡು ಎನ್ನ ಪೂರ ಫ್ರೆಂಡ್ಸ್ ನಕಲು ಇತ್ತೆದ ಪೂರ ಜವಣದ ನಕಲು ಪೂರಕಲು ಫಸ್ಟ್ ಕ್ಯಾಟಗರಿ ಬಿಡುವೆ ಖಾಲಿ ಸೋಷಿಯಲ್ ಮೀಡಿಯಾಡ್ ಆಕ್ಟಿವ್. ಸೊ ಈ ಸೋಷಿಯಲ್ ಮೀಡಿಯಾ ಬತ್ತಿಬೇಕು ದಾದಾತನ ಮಂಡ ನಮ್ಮ ಲೈಫ್ ಎಂಜಾಯ್ ಮಲ್ಪನ ಒಂಜಿ ಪ್ರೆಷರ್ ಜಾಸ್ತಿ ಆತನು. ಒಂಜಿ ಫೇಸ್ಬುಕ್ ಓಪನ್ ಮಲ್ಪರಿಜ್ಜಿ ಮಾರೆ ಮೋನೇರು ನಮಗೆ ಅವಳು ಗೋವಾಗೆ ತಿರ್ಗಾರ ಬೋದೆಗೆ ಗರ್ಲ್ ಫ್ರೆಂಡ್ ಒಟ್ಟು ಪ್ರಭಾಕರನ ನಮಗೆ ಅವಳು ಬೊಂಬೈಗೆ ಹೋದೆ ಇತ್ತೆ ಮಾತ್ರ ಒಂಚೂರು COVID-19 ಬಂಗ ಉಂಡು ಬೊಂಬೈ ಇಜ್ಜಂಡ ಅವಳು ತಿರ್ಗಾರ ಬೋಪಿನಿ. ನಮ್ಮ ಸುಶೀಲ್ ಅಕ್ಕ ನಮಗೆ ಅವಳು ಬ್ಯಾಂಕಾಂಗ್ ಬೋತೆಗೆ ಇವಾಗ ಅಜಯ್ ನಮ್ಮ ಅವಳು ಬೋತಿಗೆ ನಮ್ಮ ದುಬೈಗೆ ಕೂಡವ್ರು ಯುರೋಪ್ ಬೋತಿಗೆ ಇಂಚ ಪೂರಕಲು ತಿರ್ಗೊಂದಿಲ್ಲರು ಮಾರೆ ನಮ್ಮನೆ ಮಂಗನಕಲು ಇಲ್ಲಾಡ್ಕೊಳ್ತೀನಿ. ಒಕ್ಕ ಕೆಲವರು ಫುಡ್ದು ಸ್ಟೇಟಸ್ ಯಾಪಲ್ಲ ಚಿಕನ್ ಮಂಚೂರಿಯನ್ಗೆ ಪೋರ್ಕ್ ಚಿಲ್ಲಿಗೆ ಚಿಕನ್ ಗೀ ರೋಸ್ಟ್ಗೆ ಮಟನ್ ಚಿಲ್ಲಿಗೆ ಇಂಚಿನ ಬರೋ ಮಲ್ತು ಬಾಡ್ನು ಮಾರೆ ನಮ್ಮನೆ ಮುಲ್ ಮಂಗನಕಲು ಗಂಜಿ ಉನ್ಪಿನ ಇಲ್ಲಾಡು. ಬೊಕ್ಕ ಕೆಲವರನ್ನ ಸ್ಟೇಟಸ್ ಎಂಚ ಪಂಡ ಒಂಜಿ ಪಟ್ಟ ಬರ್ಸ ಬರ್ರಿ ಇಜ್ಜಿ ಮುಕ್ಕಲ್ನ ಚಾಲು ಮಿಟ್ಟಿ ಕಿ ಖುಷ್ಬು ಗಂಟು ಮುಟ್ಟ ಪಾನಿ ಕೂಡ ಬಾ ಕೆಲವರನ್ನ ಸುರೂತ್ತ ಬರ್ಸ ಮಣ್ಣದ ಕಮ್ಮಣ. ಈ ಸತಿ ನಮ್ಮ ದೇವರಿಗೆ ಬಾರಿ ಬೆಚ್ಚಂಡ ನಾರ್ಬನ್ವೇರು ಸಾಯ್ತು ಬೋತಿನಾಗಲ್ಲ ನಾನಮಿನಿ ನಿಖಿಲ್ನ ಸ್ಟೇಟಸ್ ಬರೋಡು ಮಿಟ್ಟಿದ್ದ ಖುಷ್ಬುದ ಇಡೀ ಸೀಸನ್ ನಿಕ್ಲೆ ಬರ್ಸ ಇಜ್ಜನ್ ಲೆಕ್ಕ ಮಲ್ಪೆ ಮಂಗನಕುಲೆ ఒక ನಿಕ್ಲೆಗಳ ಇಂಚಿನ ಮೆಸೇಜ್ ಬೈದುಪ್ಪು ಮದರ್ ಈಸ್ ಎ ಬೆಸ್ಟ್ ಕ್ರಿಯೇಷನ್ ಇನ್ ದ ವರ್ಲ್ಡ್ ಗಾಡ್ಸ್ ಬೆಸ್ಟ್ ಕ್ರಿಯೇಷನ್ ಇಫ್ ಯು ಲೈಕ್ ಯುವರ್ ಮದರ್ ಪ್ರೆಸ್ ಲೈಕ್ ಹತ್ತು ಮಾರಿ ಹೆಂಗೆ ನಮ್ಮ ಲೈಕ್ ಉಳ್ಳೇರು ಮಾರ ನಿನ್ನ ಪೋಸ್ಟ್ ಲೈಕ್ ಇದೆಯಾ ಅಂದೆ ಲೈಕ್ ಮಲ್ಪೋಡು. ಬೊಕ್ಕ ಕೆಲವರು ನಾವು ಓಲ್ಮುಟ್ಟ ಮರಳು ಬಂಡ ಒಂಜಿ ದೇವರ ನಮಗೆ ಒಂಜಿ ಪೋಸ್ಟ್ ಬರಬಿನಿ ಅವನ್ ಕಡಬಿಡು ಸೆಂಡ್ ದಿಸ್ ಟು 10 people by today evening otherwise you will get a bad news tomorrow morning. ಮುಕ್ಲ ಡೆಡ್ಲೈನ್ ತುಲೆ ಕೂಡ ಡೆಡ್ಲೈನ್ ಇನ್ನು ಬೈಯದುಲೆ ಕಡಬಿಡೋಡು ಎಲ್ಲ ಕಾಂಡೆ ಬ್ಯಾಡ್ ನ್ಯೂಸ್ ಇಂಚಿನಾಗ್ಲೇನು ಪಡ ನಮ್ಮ ಪಂಪಿಲ್ ಫ್ಲೈಯರ್ ಬೇಲೆ ಮಲ್ಪನಾಗ ಪಾಡ್ದೋಡು ಮಾರ ಡೆಡ್ಲೈನ್ ಡಾಕಲ್ ಕಂಪ್ಲೀಟ್ ಮಾಡ್ತೀವಿ. ಓಕೆ ಇತ್ತೆ ಸೋಷಿಯಲ್ ಮೀಡಿಯಾದ ಪೂರ ದಾದ ಬರೆಯರ ಬಂಡಲ್ಲ ಒಂಚೂರು ಬಂಗ ಉಂಟು ನಮ್ಮ ಒಂಚೂರು ಯೋಚನೆ ಮಲ್ತು ಬರೆಯೋಡು ದೇವಣ್ಣ ಹೈಯೆಸ್ಟ್ ಲಾಕ್ಡೌನ್ ಇತ್ತೆ ಹೈಯೆಸ್ಟ್ ಇಂಗ್ಲೀಷ್ ಪ್ರೊಫೆಸರ್ ನಾಕಲು ಬೇಕಾರು ಉಳ್ಳೇರು ಆಕುಲಿತ್ತೆ ನಾಡ್ನು ಏರ್ ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಮಲ್ಪೆ ಸ್ಟೇಟಸ್ ಬರೆನಾಗ ನಾಡು ಐಕೊಂತೆ ಜಾಗ್ರತೆ ಮಲ್ಬೋದು. ಬೊಕ್ಕ ಇತ್ತೆ ಸೋಷಿಯಲ್ ಮೀಡಿಯಾ ಬೋರ್ಡ್ ಒಂದು ಸ್ಮಾರ್ಟ್ ಫೋನ್ ಬೋರ್ಡು ಮೊಬೈಲ್ ಬೋರ್ಡ್ ಇತ್ತೆ ಈ ಜವನೆಡ್ನಗಳ ಮಾತ್ರ ಆಯ್ತು ಮೊಬೈಲ್ ಬೋರ್ಡ್ ಒಪ್ಪುನಿ ಇತ್ತೆ ಪೂರ ಪ್ರಾಯದಗಳೆಲ್ಲ ಉಂಟು ಒಂಜಿ ನೆಸೆಸಿಟಿ ಆಗೋಯ್ತೆ. ಆಧಾರ್ ಕಾರ್ಡ್ ಇತ್ತಿಲ್ಲಕ್ಕ ಗೌರ್ಮೆಂಟಿಗೆ ಒಂಚು ಮನೋಡ್ಚಿ ಮಾರಿ ಜನ ಐಕ್ಲ ಲಿಂಕ್ ಮಲ್ಪೋರು. ಸೊ ಇತ್ತೆ ನಮ್ಮಲ್ಲ ವಾಟ್ಸಪ್ ಬೈದೇರು ಫೇಸ್ಬುಕ್ ಬರೋ ಬೈದೇರು ಪ್ರಾಯದಗಳ ಪೂರಗಳು ಇತ್ತೆ ಮೊಬೈಲ್ ಉಂಟು ಆರ್ಲ ಫೇಸ್ಬುಕ್ ಬರೋ ಬೈದೇರು ಅಂಡ್ ಎಂಕ್ ಒಂಚೂರು ಸಂತೋಷ ಇತ್ತೆ ಒಂಜಿ ಎಂಕಲ ಇಲ್ಲಾಡು ಒಂಚೂರು ಡೊಮೆಸ್ಟಿಕ್ ಪೀಸ್ ಆತನು ಅವೆಂಚ ಬಂಡ ಮರಣಿ ಮುಟ್ಟೆಯನ್ನು ನಮ್ಮ ಎಂಕ ನೆರೊಂದಿತ್ತೇರು ಈ ಇಡೀ ಬಾಟ್ಲಿ ಬಿಯರ್ ಬರೆಯನ ಅಂದು ಇತ್ತೆ ಅಂಚಾತು ಇತ್ತೆ ಆರೇ ಬಂದಿಲ್ಲೇರು ಶೇಖರನ ನಮಗೆ 2 ಬಿಯರ್ ಬರ್ಪೇನಾ ಮತ್ತು ಯಾನ್ಗೆ ನೀರೇ ವೆಂಚ ಗೊತ್ತಾಂಡಿ ಅಂತ ಬೇಕಾದ್ರೆ ಬಂಡೆ ವಾಟ್ಸಪ್ ಸ್ಟೇಟಸ್ ಮಾಡಿದೆ ಅಂತೂ ಸೊ ದಾದ ಅದನ್ನ ಮಂಡೆ ಇತ್ತೆ ಒಂಚೂರು ಎಂಕಲ ಎಲ್ಲಾಡು ಒಂಚೂರು ಪೀಸ್ ಆತನು ಒಂಜಿ ಬಾರಿ ಖುಷಿ ಎಂಗ್ಲಿಗೆ ಅಕ್ಕಲ್ಲ ಬರೋಡು ವಾಟ್ಸಪ್ ಅಂತ. ಸೊ ಅಂಚೆನ ಅಂಕಲ್ಲ ಒಂಜಿ ವಾಟ್ಸಪ್ ಬೈದೇರು ಫೇಸ್ಬುಕ್ ಬೈದೇರು. ಸೊ ಆರೇನ ಡೈರೆಕ್ಟ್ ವಾಲ್ ಡೇ ಬರಬೇನಿ ಆರೆ ಡೈರೆಕ್ಟ್ ಮೆಸೇಜ್ ಅಲ್ಲಿ ಬರ ಗೊತ್ತಿದ್ದೆ ಡೈರೆಕ್ಟ್ ಎನ್ನ ಟೈಮ್ ಲೈನ್ ಡೇ ಬರಬೇನಿ ಫೇಸ್ಬುಕ್ ನಿಕ್ಲೆಗಳ ಇಂಚ ಆದುಪ್ಪು ಎನ್ನ ಒಂಜಿ ಫ್ರೆಂಡ್ ಇತ್ತೆ ಆಯ್ದಾದ ಮಲ್ತೆ ಬಂಡ ಒಂಜಿ ಪೊಂಡಾಗ ಮೆಸೇಜ್ ಮಲ್ ಬರ್ಬೋದು ಡೈರೆಕ್ಟ್ ಆಲ್ನ ಟೈಮ್ ಲೈನ್ ಡೇ ಬರೀನಿ ಯಾವಾರಿ ಒಂದು ಮೆಸೇಜ್ ಮಲ್ತೆ ಪೊಂಡ್ಲ ರಿಪ್ಲೈ ಮಲ್ದೋಳು. ಸೊ ಕಾನ್ವರ್ಸೇಷನ್ ಸ್ಟಾರ್ಟ್ ಆನ್ ಇಮ್ಮೆ ಕಾನ್ವರ್ಸೇಷನ್ ಎದುರು ಬತ್ತಂಬೋತೆ ಯಾನ್ ರಪ್ಪ ಕಾಲ್ ಮಲ್ತು ಬನ್ನಿ ಯಾನ್ ಅವಳು ಪಂಜಾಡ ಈಮೇನ ಮನ್ ಕಿ ಬಾತ್ ಆಟೆಗೆ ಬಿದ್ದೆ ಬೋರ್ಡು ನಮ್ಮ ಪಬ್ಲಿಕ್ ಆಗೋಗ್ಬಿಡು. ಸೊ ಅಂಚೆ ಎನ್ನ ಅಂಕಲ್ಲ ಬೈದೇರು ಒಂಜಿ FBಗೆ ಬೈದೇರು ಆರೇನ ಡೈರೆಕ್ಟ್ ಟೈಮ್ ಲೈನ್ ಡೇ ಪೋಸ್ಟ್ ಮಲ್ದೀನಿ ಮರಣಿ ಬೈಯಾಡು ಗೋಂಕುದಲ ಪಂಜಿದ ಮಾಸ ಉಂಡು ಬೈಯಾಡು ಬಲ ಅಂತ ಮುಂದೆ ಏನೋ ಡೈರೆಕ್ಟ್ ಟೈಮ್ ಲೈನ್ ಮಾಡ್ದೇರು ಎನ್ನ ಒಂಜಿ ಯಾನೊಂದು ಪೋಸ್ಟ್ ತೂತಿಗಿ ಎನ್ನ ಅವ್ರಿಗೆ ಫ್ರೆಂಡ್ ಇತ್ತೆ ಅಜಯ್ ಬಂದು ಹೆಂಗೆ ಫೋನ್ ಮಲ್ತು ಬನ್ನಿ ನಿನ್ನ ಟೈಮ್ ಲೈನ್ ತೂತಾನ ಮಾರೆ ಯಾನು ಓಪನ್ ಮಲ್ತು ನನಗೆ ಪನ್ಪಿಂದಾದ ಮಾರೆ ಮೇರು ಒಂಜಿ ಎನ್ನ ಡೈರೆಕ್ಟ್ ಟೈಮ್ ಲೈನ್ ಪೋಸ್ಟ್ ಮಾಡ್ದೇರು ಸಾಯ್ತು ಬೋದಿ ನಾಕಲು 400 ಇರುವ ಲೈಕ್ ಉಂಡೈಕ್ 35 ಕಮೆಂಟ್ ಎನ್ನ ಫ್ರೆಂಡ್ಸ್ ನಕಲನೆ ಎಂಕ್ಲೆ ಇಜ್ಜ ಮಾರೆ ಈ ಒರಿಯ ಬರ್ಪಿನ ಐಟ್ ಕಾಮಿಡಿ ಪಾರ್ಟಿ ನಮ್ಮನ್ನ 16 ಜನ ಶೇರ್ ಮಾಡ್ತಾರೆ ಒಂದು ಪೋಸ್ಟ್
ಅದು ಒಂದೊಂಜಿ ಶೇರಿಂಗ್ ಪೋಸ್ಟ್ ಮಾರ ವಾ ಟೈಪ್ ಜನಗಳು ಉಳ್ಳೇರು ಮಾರ ಅಂಚೆ ಈ ಅಜಯ್ ಎಂಕ ಬಂದು ಕೊರ್ನಿ ಇತ್ತೆ ಇಮ್ಮೆ ಅಜಯ್ ದಾದ ಮಲ್ಪೆ ಪ್ರತಿ ಒಂಜಿ ಎನ್ನ ಅಂಕಲ್ನ ಪೋಸ್ಟ್ ಲೈಕ್ ಮಲ್ತೋ ಇತ್ತೆ ಆರು ತೂಯರ್ ಇಮ್ಮೆ ಲೈಕ್ ಮಲ್ಪಣ ಇತ್ತೆ ಆಯ್ಕಿದ ಆರು ದಾದ ಮಲ್ತೇರು ಅಜಯ್ನ ಟೈಮ್ ಲಾಟ್ಲ ಬರಿಪಿನಿ ಟೈಮ್ ಲೈನ್ ಮರणे ಅಜಯ್ ಒಂಜಿ ಪೋಸ್ಟ್ ಪಾಡ್ದಿತ್ತೆ ಒಂಜಿ ನಾಲ್ ಪೊಣ್ಣುಲಿಗೆ ಇಂಪ್ರೆಸ್ ಮಲ್ಪಕ ಬಂಡೆ ಒಂಜಿ ಪೋಸ್ಟ್ ಪಾಡಿ ಒಂಜಿ ಟ್ರಿಕ್ಕಿ ಕ್ವಶನ್ ಪಾಡ್ನೆ ದಯಪಂಡ ಪೊಣ್ಣುಲು ರಿಪ್ಲೈ ಮಲ್ಪಡನ್ ಇಫ್ ರಾಣಿ ಮುಖರ್ಜಿ ಮ್ಯಾರೀಸ್ ಆಟೋ ರಾಜ ವಿಲ್ ಸಿ ಬಿಕಮ್ ರಾಣಿ ರಾಜ ಕ್ವಶನ್ ಮಾರ್ಕ್ ಇತ್ತೆ ಯಾರ ಪೊಣ್ಣು ಬರ್ಪೇರ ಅಂದು ಕಾತೊಂದುಲ್ಲೆ ಆತ ಕೊಡ್ತಾನ ಎನ್ನ ಅಂಕಲ್ ಬೋದ ಒಂಜಿ ರಿಪ್ಲೈ ರಾಣಿ ಮುಖರ್ಜಿ ಆಲ್ರೆಡಿ ಮ್ಯಾರಿಡಿಯಾ ಡೈವರ್ಸ್ ಯಪ್ಪ ತಿಕ್ಕುನು ಮಾರೆ ಎನ್ನ ಅಂಕಲ್ ಒಂಜಿ ಪ್ರಶ್ನೆ ಇತ್ತೆ ನಮ್ಮ ಅಜಯ್ ದಾದ ಮಲ್ತೆ ಪೊಣ್ಣನ ರಿಪ್ಲೈ ಕಾತೊಂದಿತ್ತೆ ಇತ್ತೆ ಈ ಜನ ಪಾಡ್ದಂಡ ನಾಲ್ಕು ಸಾಯಿಗಾಡಂಚಿ ಪಂಡೆ ಒಂಜಿ ಸ್ಮೈಲಿ ಪಾಡ್ದು ಬಿಡಿ ತೆಲ್ಪುನ ಒಂದಾಯ ಜೀವನ ಮಲ್ತಿನ ಮಾಲ್ಲ ಮಿಸ್ಟೇಕ್ ಎನ್ನ ಅಂಕಲ್ ದಾದ ಎನ್ನೀರು ಇಮ್ಮೆಗೆ ಬಾರಿ ಖುಷಿ ಅಣ್ಣ ಎನ್ನ ರಿಪ್ಲೈ ಪಂಡ್ಯಾರ ಇತ್ತೆ ಅನ್ನ ಪ್ರತಿ ಒಂಜಿ ಪೋಸ್ಟ್ಗಳ ಮೇರೆ ರಿಪ್ಲೈ ಮಾಡಿ ಇತ್ತೆ ಅಂಕಲ್ಗಳ ಬ್ಲಾಕ್ ಮಲ್ದೆ ಎಂಕ್ಲ ಬ್ಲಾಕ್ ಮಲ್ದೆ ಎನ್ನ ಪಾತಿನಲ್ಲ ಇದ್ದಿ ಮಾರೆ ಒಬ್ಬ ಸೋಷಿಯಲ್ ಮೀಡಿಯಾ ಅಂಚನೆ ನಮ್ಮ ಒಂಜಿ ರೈಟಿಂಗ್ ಪ್ಯಾಡ್ ಇತ್ತಿಲ್ಲಕ ಬಾಯಿ ಬತ್ತಿನ ಪೂರ ಬರೆದು ಪಾಡು ಅಂಚ ಪೋಯಿ ಸತ್ತಿ ಇಂಡಿಯಾ ಇಂಗ್ಲೆಂಡ್ ಮ್ಯಾಚ್ ಆಂಡು ವರ್ಲ್ಡ್ ಕಪ್ 2019 ವರ್ಲ್ಡ್ ಕಪ್ ಮ್ಯಾಚ್ ಆಂಡು ಇಂಡಿಯಾ ಸೋತ್ಕೊಂಡು ಲಾಸ್ಟ್ ಬಾಲ್ ಇಂಕ್ಲಿಗೆ 32 ರನ್ ಬೋರ್ಡ್ ಇತ್ತು ಇಂಡಿಯಾ ಸೋತ್ಕೊಂಡು ಧೋನಿ ಕ್ರಿಸಿಡ್ ಇತ್ತಾರೆ ಆಂಡಲ ಸೋತ್ಕೊಂಡು ಒಂಜಿ ಇಂಗ್ಲೀಷ್ ಕಾಮೆಂಟ್ರಿ ಬರೆದು ಪಾಡಿಯಾರು ಟ್ವಿಟರ್ ಒಂಜಿ ಕಮೆಂಟ್ ಪಾಡಿಯಾರು ಇಂಡಿಯನ್ಸ್ ವೇರ್ ಕಂಪ್ಲೀಟ್ಲಿ ಔಟ್ ಪ್ಲೇಡ್ ಬೈ ದ ಇಂಗ್ಲಿಷ್ ಮೆನ್ ಇನ್ ದ ಮೈನ್ ಇವೆಂಟ್ ಆಫ್ ಜೆಂಟಲ್ಮ್ಯಾನ್ಸ್ ಗೇಮ್ ಪನ್ ಆ ಪೋಸ್ಟ್ಗೆ పోది ಎಂಕಲ್ನ ಜವಣೇರು నాకు ಲೈಕ್ ಕಮೆಂಟ್ಸ್ ಪಾಡು ಸಾಯ್ತು పోతేనే నీకు భారీ ಗೊತ್ತುಂಡ ఈ ಎಂಕಲ್ನ ಗಲ್ಲಿ ಕ್ರಿಕೆಟ್ ಬಲಯ ಎಂಕುಲ್ ಅವಳು ಆಮೆ ಟೀಮೇಟ್ ಔಟ್ ನಡುಟು ಸಿಕ್ಸ್ ಹಾಕು ನೆಂಚೆ ಗೊತ್ತುಂಡ నీకు ಕುಡೋರಿನ ಕಮೆಂಟ್ ಎಂಕಲೆ ಸೈಡ್ ದ ಆಂಟಿ ನೆರ್ಂಡ ಸೀದಾ ಆರ್ನ ಕಂಡಿ ಗೇಮ್ ದಿದ್ದು ಹಾಕುವ నీకు ಭಾರಿ ಗೊತ್ತುಂಡ ಈ ಬಲಯ ಮೂಲ ಬತ್ತು ಗೊಬ್ಬಿ ಅಯ್ಯ ಒರಿ ಅಲ್ಟಿಮೇಟ್ ಲೆವೆಲ್ పోతే ನಮ್ಮ ಕುಡ್ಲದೆ ಒಂಜಿ ಅಲ್ಟಿಮೇಟ್ ಲೆವೆಲ್ పోతే ಈ ಕಲ್ವ ಇಂಗ್ಲಿಷ್ ಬೊಕ್ಕ ಬಾತಿರಿಯ ಸುರುಗೆ ಎಂಕಲ ಕೊಯ್ನೂರು ವಾಪಸ್ ಕೊರಿಯ